ಸೊ ಫೈನಲಿ ಗಾರ್ಡನ್ ಬತ್ತ ಓಪನ್ ಉಂಡು ಫುಲ್ ಆರಾಮ್. ಸೊ ಇನ್ನಿದ ಪುಚ್ಚ ರ್ಯಾಬಿಟ್ ಪರ ಸಿಕ್ಕೊಂದಿಜ್ಜಿ ಇದನ್ನೇ ಪಲೆಪ್ಪುಡು. Hey guys, welcome back to a new vlog. ನಾನು ಇಲ್ಲಿ ಗಾರ್ಡನ್ ಹೋಗಲ್ಲ, ಸೊ ಅಲ್ಪ ಹೋಗ ತಿಕ್ಕ ಲೆಟ್ಸ್ ಗೋ. ಸೊ ಮುಲ್ತ ದೊಂಬು ಇಂಚ ಉಂಡಿತ್ತೆ ಗಂಟೆ ಆತನ ಪತ್ತುಂಚಿ ಮಸ್ತ್ ಮಾಡಿ ಹೆವಿ ದೊಂಬುಂಡು ಯಾಂತೆ ಈ ದೊಂಬುಡು ಮತ್ತೆ ಪೋರಂಡು. ಸೊ ಏನಂತೆ ಟೈಮ್ ಲಾಗ್ತದೆ ಈಗ ನಂಗೆ. ಸೊ ಗೈಸ್ ಮತ್ತು ವೆದರ್ ಗೊತ್ತಾ 11 ಗಂಟೆ ಮಸ್ತ್ ಹೆವಿ ದೊಂಬುಂಡು. ಸೊ ಗಾರ್ಡನ್ ದೊಂಬು ಇಜ್ಜಿ ಬಂದಿದ್ದಾನೆ ಬೇಡಂತೆ ತಿಳಿಸ್ಕೊಂಡು. ಸೊ ಅಲ್ಪ ಪೋಕ ನಾನು ಮಸ್ತ್ ಸಮಯ ಬಿಟ್ಟು ಹೋಗಿಲ್ಲ. ಸೊ ಎಸ್ ಒಂದು ಐಟ ಕೊಡುತ್ತೆ ಮನಃಶಾಂತಿ ಕೊಡು. ಸೊ ಎತ್ತಿ ವರಿಸಿತ್ತಲಂತೆ ಸ್ವಿಂಕ ಬಂದು ದೂರ. ಸೊ ನಾವು ಹೋಗಿ ಲೆಟ್ಸ್ ಗೋ. ಸೊ ಅದೇ ನಮ್ಮನ ಬಿಲ್ಡಿಂಗ್ ಅಲ್ಪಂಡು ದಟ್ ಒನ್. ಸೊ ಒಂದು ಬಿಲ್ಡಿಂಗ್ ಕ್ರಾಸ್ ಆಡ್ಬೇಕು ನಮ್ಮ ಗಾರ್ಡನ್ ಸಿಕ್ಕು. ಸೊ ಬ್ಯಾಕ್ ಕ್ಯಾಮರಾ ವೀಡಿಯೋ ಮಾಡ್ಕೊಂಡ ಗೊತ್ತಾ, ಫ್ರಂಟ್ ಕ್ಯಾಮರಾ ವೀಡಿಯೋ ಮತ್ತೆ ಯಾ. ಕರೆದಂತೆ ಹೆಸರ ಎಲ್ಲೋ ಮಿಡಿದಂತೆ ಉಸಿರ ಏನು ಸುಳಿದಂತೆ ಸನಿಹ ಭಾನು ಸೆಳೆದಂತೆ ಭುವಿಯ ತಿಳಿಯಾದ ಕೊಳದಲ್ಲಿ ಅಲೆಯೊಂದು ಮೂಡಿದೆ ಸವಿಯಾದ ದನಿಯಲ್ಲಿ ಸ್ವರವನ್ನು ಹಾಡಿದೆ. ರೋಡ್ ಕ್ರಾಸ್ ಮಾಡ್ತಾ ಅವೇ ಗಾರ್ಡನ್ ನೆಕ್ಸ್ಟ್. ಸೊ ರೋಡ್ ಕ್ರಾಸ್ ಮಾಡ್ತದೆ ಪೋಕ ಸಯ್ಯದ್ ಸಿಗ್ನಲ್ ಹೆವಿ ದೊಂಬುಲ ಈ ಸಿಗ್ನಲ್ ವೆಯ್ಟ್ ಮಾಡ್ಕೊಂಡು ಅಷ್ಟೇ ಮಾಡಿ നല്ല ಸಿಗ್ನಲ್ ಆಯ್ತು ಕ್ರಾಸ್ ಮಾಡ್ಕೊಂಡಲ್ಲೇ ಎಂತ ಫೈನಲಿ ಸಿಗ್ನಲ್ ಬರ್ತದೆ. ಸೊ ನಮ್ಮ ಗಾರ್ಡನ್ ಬರ್ತೇನೆ ಫೈನಲಿ. ಥ್ಯಾಂಕ್ ಯು. ಸೊ ನಮ್ಮ ಗಾರ್ಡನ್ ಪೀಸ್ಫುಲ್ ಆದುಂಡು. ಸೊ ಗಾರ್ಡನ್ ಡೇರ್ಲ ಇಚ್ಚೆ ಬಂದೆ. ಸೊ ಫೈನಲಿ ಗಾರ್ಡನ್ ಬತ್ತ ಓಪನ್ ಉಂಡು ಫುಲ್ ಆರಾಮ್ ಖುಲ್ ಕರ್ ನನಗೆ. ನಾವು ಫಸ್ಟ್ ತಿರ್ಗ ಇಂಚ ಉಂಡು ತಲೆ ಏರ್ಲ ಇಜ್ಜರ್ ಮಾತ್ರ. ಒಂದು ಅದಾದ ರೋಡ್ ಉಂಟು ಒಂದೊಂಥರ ಅದಾದ ಒಂದು ಕಡೆ ಸ್ಮೂತ್ ಉಂಟು. ಸೊ ಅದಾದ ಕುದರುಂಡಾಯ್ತು. ಸೊ ಸಿಟ್ಟಿಂಗ್ ಏರಿಯಾ ಜೋಕಾಲಿ ನಮ್ಮ ಕುಲಾರಿಚ್ಚಿ. ಸೊ ಮಾರ್ನಿಂಗ್ ಬತ್ ಮಸ್ತ್ ಎಡ್ ತೆಕ್ಕೊಂಡು ಪುಚ್ಚಲು ಇಲ್ಲ ಮಸ್ತ್ ಪುಚ್ಚ ಮೊಲ ಪೂರುಂಡು. ಪಕ್ಕದಾದ ಪಂಡ ರೂಮುಡು ನಮ್ಮ ಮುಂದೆ ದುಬೈ ಬತ್ತು ಇಂಚಿನ ಅವಸ್ಥೆ ಪಂಡ ರೂಮುಡೆ ಆಲ್ವೇಸ್ ರೂಮುಡಿ ಪದ. ಸೊ ಮಂಡೆ ಒಡೆ ಬಲ್ಪ ದಾದ ಪುರೇನು ಡಿಪ್ಪ. ಸೊ ಮೆನಿ ಟೆನ್ಷನ್ ಆದ ಬಲ್ಲಿ ಪಂಡ ಐಡೆ ಬರುತ್ತೆ. ಸೊ ಗೇಟ್ 1 ಸದ್ಯ ಗಾರ್ಡನ್ ಡೇರ್ಲಿ ಚಪ್ಪದೆ. ದಾದ
ಜೈದರ್ ಕಾರ್ಡ್ ಓರ್ದು ಲೋಕೇಜ್ ಒಂದು ಮರ ಬೇವುದೇನ ಮೂರು ಮಸ್ತ್ ಕಡೆ ಕೈ ಬೇವುದ ಗಿಡ ಇಟ್ಸ್ ಗುಡ್ ಫಾರ್ ಹೆಲ್ತ್ ರೈಟ್. ಸೊ ಮೂಲು ಅಂತ ಮರ ತಗಿಟ್ಟು ಕುಲ್ಲು ನೆಡ್ಡೆ ಅಂತ ಫೀಲ್ ಆವನೊಂದು ಅಂತ ಕುಲ್ಲು ಮತ್ತೆ పోయి ಮರಲ್ಲ ಉಂಡು ಒಂತ ಸೆಕೆಲ್ಲ ಸೊ ಫ್ರಂಟ್ ಕ್ಯಾಮರಾ ಎಡ್ಡೆ ಹಾರ್ಪುನ ಬ್ಯಾಕ್ ಕ್ಯಾಮರಾ ಎಡ್ಡೆ ಹಾರ್ಪುನ ಗೊತ್ತೊಂದು ಜಾನ ಇತ್ತ ಫ್ರಂಟ್ ಕ್ಯಾಮರಾ ಯೂಸ್ ಮಾಡ್ತದಲ್ಲ ಸಕ್ಕತ್ತುಂಟ ಪ್ಲೇಸ್ ಕುಲ್ಲೆ ಊರಲ್ಲ ಗಾರ್ಡನ್ ಕುಲ್ತಿರಂತೆ 2-3 ಜನ ಒಳ್ಳೆ 4-5 ಜನ. ಸೊ ಇನ್ನು ಬ್ಯಾಕ್ ಸೈಡ್ ಹೋಗಿ ಒಳ್ಳೆ 2-3 ಜನ. ಸೊ ಯಾ ಮಸ್ತ್ ಮಂಡಿಗೆ ತಂದಾಗಲಿ ಎಲ್ಲ ಬರೋದಿಲ್ಲ ಮತ್ತು ಗಾರ್ಡನ್ಗೆ ಹೋದ್ರೆ ಟೈಮ್ ಸ್ಪೆಂಡ್ ಮಾಡ್ಲಿ ಅದೇ ಪಂಡ 4 ಗೋಡದ ನಡುಟಿದ್ದು ಮಂಡೆ ಬೆಚ್ಚ ಹಾಕಿನಾಗಲಿ ಒಂತೆ ಫ್ರೀ ಹಾಕೊಂಡು ಓಕೆ ನಾನು ಬತ್ತಿಂದ ತಗೊಂಡು ಒಂಚಿ ಖಾಲಿ ಬತ್ತಿಂದೆಲ್ಲ ಬೋರ್ ಇದೆ ಪಂಡ ಕೂಡ ಮಂಡೆ ಓಡೋಡೆ ಬರ್ತೀನಿ ಬ್ಲಾಗ್ ಮಾಡ್ಕೊಂಡು ಬರ್ತೀನಿ. 3 ಪ್ಲೇಸಲ್ಲಿ ಶೋ ಕೊಂಡ್ತಾನೆ ದಿಸ್ ಒನ್ ಬ್ಯಾಕ್ಗ್ರೌಂಡ್ ಮಸ್ತ್ ಸೋಪ್ ಕ್ಯಾಮ್ರಾ ಫೋಟೋದಕ್ಕ. ಸೊ ಎಸ್ ಮೂಲಕ ಕುಲ್ನಡ್ಡೆ ಉಂಟದ ಯಾ ಟೈಮ್ ಆತಡು 11:19. ಸೊ ಹಾಗೆ ನಮ್ಮ ಜರ್ನಿ ಸ್ಟಾರ್ಟ್ ಮಾಡ್ಬೋದ. ನಾನು ಇಂಚ ರೌಂಡ್ ಹೋದ ಈ ಗಾಡಿ ಅನ್ಕೊಂಡ್ರೆ ಹೆಂಗೆ ಅಂಬರಪ್ಪ ಒಂದೊಂದು ಒಲ್ಪಬೋದು ಫುಲ್ಲು ಸ್ವಲ್ಪ ಖಾಲಿ ಖಾಲಿ ತಗೊಂಡು ಸೊ ಅಲ್ಪಬೋದಂತೆ ಫುಲ್ಲು. ಸೊ ಗೈಸ್ today's look ಮೂತನೆ ಪಾಪ ಈಗಲೇ ಪಾಟಾಂಡಲ ಮುದ್ದ ತಿಕ್ಕುಣ ಬಾಯಂಗ ಅದನ್ನು ಮಾರ ಹಬ್ಬ ಹೆವಿ ಸೆಕೆ ಅವನುಂಟು. ನಾನು 10 ಗಂಟೆ ಪೋಡ್ ಬಂದಿನಿ 3:10 ಆರಾಮ ಬರ್ತದೆ ಇತ್ತೇನೆ ಪಿದಾಡ್ಲ ಫುಲ್ ಅಂಚಲ ದೊಂಬು ಮೀಯೋಡು ತಗೋದು ಚಲ ಪಿದಾಡ್ಗನ ಪೋಯ್ ಪಿದಾಡ್ಗ खुदा ही बाहर जो तुम सो गाइस हैप्पी डैडी है डायपर मस्त हैवी दम्मुंटु आपुचि बक मोबाइल बेच्चग वर्क आपुचि सो अंचद ಎಂಟ್ರೆನ್ಸ್ ಕಾಲೇಜ್ ಇಂಚತೆ. ಸೊ ಐ ಹೋಪ್ ಯು ಗೈಸ್ ಆರ್ ಎಂಜಾಯ್ ದಿಸ್ ವ್ಲಾಗ್. ಸೊ ನಿಗಲಿ ಒಂದು ವ್ಲಾಗ್ ಇಷ್ಟ ಅಂತ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ಅಂಚೆ ನಮ್ಮ ಪ್ರೀವಿಯಸ್ ವ್ಲಾಗ್ಸ್ ಬರೋಂಡು ಒನ್ಸ್ ನಿಗಲು ತೂಲೆ ಈ ನಿಗಲಿ ಇಷ್ಟ ಅಂಡ ಎಂಕಲ್ಲ ಬ್ಲಾಗ್ ಪೂರ. ಸೊ ಲೈಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ನಿಗಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಜೊತೆ ಶೇರ್ ಮಾಡ್ಲೆ.
ಸೊ ನೆಕ್ಸ್ಟ್ ಇಂಟ್ರೆಸ್ಟಿಂಗ್ ಬ್ಲಾಗ್ ಸಿಕ್ಕ ಅದೇ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿ ಯು